guys, welcome back to my channel. यानी पानीपुरी चॅलेंज म्हणतोंದ್ರೆ ಮಸ್ತಾನ ಪಾನಿಪುರಿ ಚಾಲೆಂಜ್ ಮಾಡ್ತಂತೀರ ಅಂಚನೆ ಯಾನೆ ಮನ್ಪೋಡು ಒಂದಿರತೆ ಎನ್ನೊಟ್ಟಿಗೆ ಪಾರ್ಟ್ನರ್ ಇರ್ಲಿಜ್ಜೆ ನಿಖಲೊಟ್ಟಿಗೆ ಯಾನ್ ಪಾನಿಪುರಿ ಚಾಲೆಂಜ್ ಮಾಡ್ತಂದಲೆ ನಿಖಲ್ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತಗೊಂಡಿತ್ತಂಡ ಸಬ್ಸ್ಕ್ರೈಬ್ ಮಾಡ್ತಿಜ್ಜಿನ ಪ್ಲೀಸ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಯಾನ್ 1 ಮಿನಿಟ್ ನೆನ್ನ ತಿನ್ನೋಡು ಈತೇನು ತಿನ್ನದ ಆಯ್ಜಿಂಡ ಯಾನ್ ಸೋತಿಲೆಕ ತಿನ್ನದ ಅಂಡ ಯಾನ್ ಗೆಂದಿಲೆಕ and timing watch it one time start now. Oi, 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 oi. ಈ ತೋರಿಂಡ ಒಂದು ನಿಮಿಷ ಈತೇನು ಪುರ ತಿನ್ನರಾಯ್ಜಿ ಈ ತೋರಿಂಡ ಮಸ್ತ್ ಜನ ಪಾನಿಪುರಿ ಚಾಲೆಂಜ್ ಮಾಡ್ತೊಂತೀರ ಆಗ್ಲ 2 ಜನ ಮಾಡ್ತೊಂದಿದ್ದೀರ ಆಂಡ ಎಂಕ್ಲೆಲ್ಲ ಇಪ್ಪುನಿ 3 ಜನ ಅಪ್ಪ ಅಮ್ಮ ಯಾನ ಐಟ ಅಪ್ಪ ಅಮ್ಮ ಇಂಕ ಚಾಲೆಂಜಿಗೆ ಬರ್ತಿದ್ದೀರ ಐಕೋಸ್ಕರ ನಿಖಲ್ನೊಟ್ಟಿಗೆ ಪಾನಿಪುರಿ ಚಾಲೆಂಜ್ ಮಾಡ್ತೆ ಈ ವಿಡಿಯೋ ಇಷ್ಟ ಅಣ್ಣ ಪ್ಲೀಸ್ ಶೇರ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಎಂಕ್ಲ ಒಂದು ಸಪೋರ್ಟ್ ಮಾಡ್ಪ್ಲೆ ಬಾಯ್ ಬಾಯ್.